ಇನಿ ಅಂಕಲ್ ಬೈದಿನಿ ಕುಡ್ಲದ ಹೊಯ್ಗೆ ಬಜಾರ್ ಮುಂಚಿತ್ತಿನ ಹೋಟೆಲ್ ಕಿಟ್ಟಾಸ್ ಮನೆ ಊಟ. ಬಹುಶಃ 80 ವರ್ಷದ ಇತಿಹಾಸ ಈ ಹೋಟೆಲ್ಗುಂಡು. ಬಲೆ ಹೋಟೆಲ್ದು ಲೈಫ್ ಓದು ಬರ್ಕ ಎಂಚ ಉಂಡು ದಾದಮತ ಉಂಡು ತೂ ಒಂದು ಬರ್ಕ. ಕಿಟ್ಟಾಸ್ ಬಂಡ ಅವು ಇಂಚ ಪೊಗ ಮಕ್ಕಳು ಪುದರ್ ದೀಡಿ ಏನು ಹೋದರು ಕಿಟ್ಟಾಸ್ ಆ ಪಪ್ಪನ ಹೋದ್ರೆ ಕಿಟ್ಟು ಅರೆ ನಂಚ ಲೆತ್ತೊಂತೀನಿ ಎಂಗ್ಲೆ ಬಾರಿ ಖುಷಿಯಿಂದಾಗಿ ನನಗ ಮುಲ್ಪದ ಪ್ರತಿಯೊಂಜಿ ಇತ್ತೆಗ್ಲ ಬೇಳೆ ಅಂದುಪ್ಪು ನಲ್ಪಾಲೆ ಗ್ರೈಂಡರ್ ಇತ್ತೆ ನಮ್ಮ ಮಿಕ್ಸಿಡ್ ಮಾತ ನಾವು ತಗೊಂಡುಪ್ಪ ಆಣ ಇತ್ತೆ ಮುಲ್ಪ ಕಲ್ಲುಡೆ ಇದು 3 ದಿನ ಸಲ ಅಮ್ಮ ಅಪ್ಪಗ 5 ವರ್ಷ ತುಂಬು ಏತಿತ್ತು ನೆನಪುಂಡ ಒನಸಿಗೆ ರೂಪಾಯಿ ಪೈಸೆ ಇರ್ತೀನಿ 80 ಪೈಸೆ 80 ಪೈಸೆ ಒಂಜಿ ಭೂತ ಎಲ್ಲ ಒಂಜಿ ಒಣಸಲ ಅಂದ ಸ್ವಲ್ಪ ಪೈಸೆ ಉಂಟು 1 ರೂಪಾಯಿ ಎಲ್ಲ ಆಪುಜ ಪಗ ಅದೇ ಅಂಗನೆ ತುಂಬ ಕುಲ್ಲುನ ಬೆಂಚುಲ ದುಂಬುದ 8 ವರ್ಷ ದುಂಬುದ ಅಂಚೆರಡು ತುಲೆ ಎಂಚಂಡು ಅಂಚೆರಡು ಬಾಕಿದ ನಮ್ಮ ಇತ್ತ ಕುಲ್ಲುನ ಒಂಜಿ ತಿಂಗಳು ಪಲ್ಕೊಂಡು ಒಂದು ಅಂಚೆದಾಲ ಕ್ಲೀನ್ ಉಂಡು ಒಂಜಿ ಬೆಂಡಲ ವೆಜ್ ಶಾಲೆಗೆ ಹೋಗಿ ಪುನಃ ಇಡೇ ಬರಂತ ಒಂದು ಕಾಣ ಕಡೆದು ಹೋಗ್ತೀನಿ ಅಂದ ನೆಟ್ಟೆ ತರಕಾರಿ ಕಡೆದು ಅಪಕ ಗ್ರೈಂಡರ್ ಇಜ್ಜಿ ಓಕೆ ಮೂಲ ಕಡೆದು ಬಕ್ಕ ಶಾಲೆಗೆ ಹೋಗ್ತೀನಿ ಬಕ್ಕ ಬೇಲೆ ಬೋನಾಗಲ್ಲ ಮೂಲ ಕಡೆದು ಬಕ್ಕ ಬೇಲೆ ಬೋನ್ ಅಂದ್ರೆ ನೇರೆ ಕಿಟ್ಟನೆ ಉಂಡ ಅಪ್ಪಪ್ಪ ಕೃಷ್ಣಪ್ಪ ಒಂದು ಅಜ್ಜಿ ನೀವು ಸ್ಟಾರ್ಟ್ ಮಾಡಿನ ಸ್ಟಾರ್ಟ್ ಮಾಡಿ ಅರ್ಣ ಮುಂದಾಡ್ದ ಅದು ಸೇಸಪ್ಪ ಸಾಲಿ ಅಂತ ಯಾವ್ದು ಒಂದು ಮೀನು ಮೀನು ಬಂಗುಡೆ ಡಿಸ್ಕೋ ಮುರು ಮೀನು ಮತ್ತು ನಂಗು ಬರೀ ಅಪರೂಪ ಬರ ಓಕೆ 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 ಮತ್ತು ಇನ್ನೀ ಕಡವಾಯಿ ಬರೋಂಡು ಕಡವಾಯಿ ಡಿಸ್ಕೋ ಬಂಗುಡೆ ಆನೆ ಮೀನು ಆನೆ ದಕ್ಕೆ ಇರ್ತಕ್ಕಂಥದ್ದು ಆನೆ ಮಲ್ತದ್ದು. ಏನು ಗಂಟೆ ಓಪನ್ ಆಪು ನಮ್ಮ 12 ಗಂಟೆ ಸ್ಟಾರ್ಟ್ 12 ಹಿಡ್ದು 3 ಗಂಟೆ ಮುಟ ಅಮ್ಮ 3 ಗಂಟೆ ಐತಾರು ರಜೆ ಉಂಟ ಆಯ್ತಾ ರಜೆ ಭಾರಿ ಖುಷಿಯಿಂದ ಬಂದಾಗ ಹಿತ್ತದ ಕಾಲ ನಾವು ಬೇತೆ ಬೇತೆ ಕುಕ್ಕನ ಕಣ್ಣು ಮಾತನಾಡೋದು ಆಂಡ ಇದು 8 ವರ್ಷದ ಇಂಚಲ ಮಕ್ಕಳ ಫ್ಯಾಮಿಲಿ ದಕ್ಕಲೇ ಮುಲ್ಪ ಅಡಿಗೆ ಉಂಟು ಫ್ಯಾಮಿಲಿ ದಕ್ಕ ಇದೇ ಹಿಡ್ದು ಒಂದು ಜನ ಇತ್ತು ಅಂಚೆ ಹಿಡ್ದು ರೀಸೆಂಟ್ ಉಂಡಿ ಅದೇ ಇದರಿಂದ ಯಪ್ಪನೆ ಹೋಗ್ತು ನಮಗೆ ಬಾಕಿದ ಕಡೆ ಮಾತ ಗ್ಯಾಸ್ ಹೊಡು ಮಾತ ಫ್ರೈ ಮಾಡ್ಕೊಂಡು ಇತ್ತೆ ಗ್ಯಾಸಲ್ಲಿ ಜತ್ತನ ನಮ್ಮ ಮಕ್ಕಳು ಗ್ಯಾಸ್ ಇತ್ತನ್ನಲ್ಲ ಫ್ರೈ ಪೂರ ಮುಲ್ಪ ದಿಕ್ಕೇಳ್ದೆ ಅದೇ ರಂಜನ ದಿಕ್ಕೇಳ್ದೆ ಇದು ದುಮ್ಮು ಮಾಡಿ ಪೂರ ಇಂಚಿತ್ತು ಎದುರಿತ್ತು ನಾವು ಪೂರ ಈ ರೋಡ್ ಅಗ್ಗೆಲನಾಗ ಪೂರ ಲಾರಿದಾಕಿ ಪೂರ ತಾಗದು ಪೂರ ಹೋಗ್ತೀನಿ ಅದೇ ಮುಲ್ಪ ಜಾಗ ಇಜ್ಜದು ಬ್ಲಾಕ್ ಆನಾಗ ಒಯ್ತಂದು ಹೋಗ್ತಿರುತ್ತೆ ರಬರ ನಮಸ್ಕಾರ ಸೊಲ್ಮೆ ಒಂದು ಪುನಚಿತ್ರ ಮಾತು ತುಳುವೆರೆಗ್ಲ ಉಡಲು ಜಿಂಜಿನ ಸೊಲ್ಮೆನ ಸಂದಾಯಿತ ಅಂತಂದ್ರಲ್ಲ ಬಹುಶಃ ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡೆ ಒಂದೊಂದು ವಿಷಯದ ಬಗ್ಗೆ ಎಂಕ್ಲೆಗೆ ಪರಿಚಯ ಮಲ್ತೊಂದು ಒಂಜಾತೆ ಸಾಧಕೇರೇನು ಅತ್ತನಾಂಡ ಒಂಜಾತೆ ವ್ಯಕ್ತಿನಕ್ಲೇನು ಆ ಮಾತು ಎಪಿಸೋಡ್ನ ತೂದು ಬಾರಿ ಶೋಕದ ಕಮೆಂಟ್ ಪಾಡ್ದು ಪೋರು ಅತ್ತನಾಂಡ ಎಂಕ್ಲೇನ ನಂಬರ್ ಕಾಲ್ ಮಲ್ತದೆ ಎಪ್ರಿಷಿಯೇಟ್ ಮಲ್ತೊಂದು ಪೋರು ಬಾರಿ ಶೋಕ ಆತು ನಿಕಲ್ನ ಲೆಡ್ಡೆ ಹಾಪುನ ಪ್ರಯತ್ನ ಅಂಚೆ ಇಂಚ ಬಂದು ಬಹುಶಃ ಎಂಕಲ್ನ ಸೊಲ್ಮೆ ದುಮ್ಮು ಪೋರೆ ಅವೇ ನಿಕಲ್ನ ಬಾರಿ ಪೊರ್ಲ ಕಂಡಿದ ಪಾತೆರನ್ನೇ ಸ್ಫೂರ್ತಿ ಎಂಕ್ಲೆ ಅಂಚಾದೆ ಸೊಲ್ಮೆದ ಎಪಿಸೋಡ್ ಇನಿ ನಿಕ್ಲು ತೂಂದಿರ್ಲಾರು ಒಂಜಿ ಪರಾತ್ ಒಂಜಿ ಹೋಟೆಲ್ ಬೈದ ಒಂದು ಫೀಲ್ ಆವೊಂದುಂಡು ನಿಕ್ಲೆಗೆ ಖಂಡಿತ ಅಂದು ಪರಾತ್ ಹೋಟೆಲ್ಗೆ ಬೈದೀನಿ ಪರಾತ್ ಹೋಟೆಲ್ ಬಂದಾಗ ನಂಗೆ ಇತ್ತದ ಮಲ್ಲ 5 ಸ್ಟಾರ್ ಹೋಟೆಲ್ ಅದು ಪತ್ತ ನಾನು ಬೇತೆ ಬೇತೆ ಮಲ್ಲ ಹೋಟೆಲ್ದ ಎದುರುಡು ಮುಲ್ಪ ದಿಕ್ಕುನ ಚಿತ್ತನ ಫುಡ್ ಅವು 5 ಸ್ಟಾರ್ ಹೋಟೆಲ್ ಇಡ್ಲ ದಿಕ್ಕುಚಿ ಅವು ಬೇತೆ ಹೋಲತ್ತೆ ಹೋಟೆಲ್ ಹೊಯ್ಗೆ ಬಜಾರ್ ಉಡುಪುನ ಚಿತ್ತನ ಕಿಟ್ಟಾಸ್ ಮನೆ ಊಟ ಬೈದೀನಿ ಅಂಚಾತೆ ಕಿಟ್ಟಾಸ್ ಮನೆ ಊಟದ ಯಜಮಾನಿ ಮುರುಳ್ಳೇರು ಅಮ್ಮ ನಮಸ್ಕಾರ ನಮ್ಮದಾದ ಬುಧಾರ್ ರಮಣಿ ಆಂಟಿ ಬಹುಶಃ ಎಂಕುಲು ಒಂದು 3 ಸಲ ಬರ್ಪು ರಮಣಿ ಆಂಟಿ ತಿಗಾರೆ ಎಂಕುಲು ಬತ್ತಿ ಪುನಃ 6 ಪೂಜೆರು 6 ಪುನಃ ಎಂಕುಲು ಬತ್ತು ಪೂಜೆ ಅಂಚಾದ ನೀ 3 ಸಲ ಬರ್ತದೆ ನಿಕ್ಲೆ ಒಂಜಿ ಹೋಟೆಲ್ನ ತೋರಿಸ್ಕೊಂಡು ಬಂದು ಬಹುಶಃ ಬೇತೆ ಬೇತೆ ಹೋಟೆಲ್ ಉಪ್ಪುಂಡು ಅಂಡ ಎಂಕುಲು ಒಂದುವೇ ಹೋಟೆಲ್ನ ದಾಯ ಚೂಸ್ ಮಾಡ್ತೀನಿ ಬಂದ ಅಂಡ ಈ ಹೋಟೆಲ್ಗೆ 8 ವರ್ಷ ಅಂದೆ ಅಮ್ಮ 80 ಮುಟ್ಟ 80 ವರ್ಷ ಉಂಟಾ 80 ಅದಾ ಯಾನು ಬರ್ತದೆ ಅಂಡ 52 ವರ್ಷ ಅದು ಕಿಟ್ಟಾಸ್ ಬಂಡ ಅವು ಇಂಚ ಪೊಗ ಮಕ್ಕಳು ಪುದರ್ ದೀಡಿ
ಏನು ಹೋದರು ಕಿಟ್ಟಾಸ್ ಪಪ್ಪನ ಹೋದ್ರೆ ಕಿಟ್ಟು ಅರೆ ನಂಚ ಲೆತ್ತೊಂತೀನಿ ಹಾಂ ಅಂಚ ಕಿಟ್ಟಾಸ್ ಮನೆ ಉಂಟಂದೆ ಓಕೆ ಓಕೆ ಓ ಈ ಬಿಲ್ಡಿಂಗ್ ತುನಗಲ ಇಂಕ್ಲೆಗ್ ಬಾರಿ ಪರಾತ್ ಫೀಲ್ ಆಪುಂಡು ರಂಜನ್ ಬಾಯ್ ಬಿಲ್ಡಿಂಗ್ ಇಂಕ್ಲ ಮಸ್ತ್ ವರ್ಷ ಅಣ್ಣ ಅಂದು ಅದೇ ಇದು ಎಂಕುಲ್ ನಡಪವನ ಹಿಡಿದು ದುಂಬು ಎನ್ನ ತಮ್ಮಲೆ ಆರು ನಡಪವನ ಹಿಡಿದು ದುಂಬು ಎನ್ನ ಬಾವೇರು ನಡಪವಂತೀರು ಆರು ತೀರ್ಪೋಯ್ನ ಹಿಡಿದು ಬೊಕ್ಕ ಐದು ದುಂಬು ಮೇರೆ ಎನ್ನ ಮಾಮಣ್ಣೆ ನಡಪವನ ಹಿಡಿದು ದುಂಬು ಮುಳಿಬಿತ್ತಲ್ಡು ಒಂಜಿ ಕಾಂತಪಣ್ಣೆ ಬಂದು ಒಂದು ಜನ ಇತ್ತನಿಗೆ ಆ ಜನ ನಡಪವಂತು ಅಪ್ಪಗರ್ದು ಇತ್ತ ಉಂಟಲ್ಲ ಹೋಟೆಲ್ ಹೋಟೆಲ್ ಬೇತ ವಾ ಬಿಸ್ನೆಸ್ ಮಾಡ್ತೇನೆ ಒಬ್ಬೊಬ್ಬೊಬ್ಬೊಬ್ಬೊಬ್ಬೊಬ್ಬ ಅದು ರಾಮಾಯಣ ಬರ್ತದೆ 5 ವರ್ಷ ಅಂಡ ಇದೆ 52 ವರ್ಷ 52 ವರ್ಷ ಓಕೆ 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 ಓ ಎಂಗ್ಲೆ ಬಾರಿ ಖುಷಿ ಆಯ್ನಾಗ ಏನಾಗ ಮುಲ್ಪದ ಪ್ರತಿಯೊಂಜಿ ಇತ್ತೆಗ್ಲ ಬೇಳೆ ಅಂದು ನಲ್ಪಾಲೆ ಗ್ರೈಂಡರ್ ಇತ್ತೆ ನಮ್ಮ ಮಿಕ್ಸಿಡ್ ಮಾತ್ರ ನಾವು ತಗೊಂಡು ಅಣ್ಣ ಇತ್ತೆ ಮುಲ್ಪ ಕಲ್ಲುಡೆ 3 ದಿವಸ ಐತೆ ಟೇಸ್ಟ್ ಬೇತೆ ಪುಣ ಅದೇ ಮನೆ ಹೌದೇತೀನಿ ದಾದ ಮತ್ತು ಪುಣ ಮುಲ್ಪ ದುಂಬು ಕಡೆ ಒಂದು ಎತ್ತೀನಿ ಕೈಟ್ ಅವು ಐಡ್ದಲ ಮಲ್ಲ ಕಲ್ಲು ಕೈಟೆ ಕಡೆ ಒಂತೀನಿ ಅದಾ ಕಾಂಡೆ ತರಕಾರಿಗೆ ಅಪ್ಪಾಗ ಮಟನ್ ಮಲ್ತು ಒಂದಿತ್ತಂಡು ಮಟನ್ಗೆ ಬೊಕ್ಕ ತೆತ್ತಿಗೆ ಸಿಕ್ಕ ಮತ್ತು ಕೈಟೆ ಕಡೆ ಒಂತೀನಿ ಮಧ್ಯ ನಡೆದ ಬೊಕ್ಕ ಮೀನ್ದ ಐಟಮ್ಗೆ ಎಲ್ಲಿಗೆ ಬಯ್ಯ ಕಡೆ ದಿಪ್ಪಿನಿ ಕರೆಂಟ್ ತಿಕ್ ನೆತ್ತ ಕಾಂಡದ ಪೊರ್ತು ಬಂಗಾಪುನು ಒಂದು ಕಡೆಯರೆ ಇತ್ತೆ ಕರೆಂಟ್ದ ಧೈರ್ಯವರ ಪೂಜೆ ಬಂಡದು ಅಂಚ ಪಾಡ್ದು ಬಿಡ್ಪಿನಿ ಅವು ಎಂಕ್ಲನ ಬೇಲೆ ಅನ್ನಾಗ ಕಡೆದಾಪುನು ಅವು ಈಗ ಮಿಕ್ಸಿಡ್ ಆ ಟೇಸ್ಟ್ ತಿಕ್ಕುಜಿ ನಂಗೆ ಇಜ್ಜಿ ಮಿಕ್ಸಿಡ್ ಆತು ನೈಸ್ ಆಪುಜಿ ಮಣ್ಣದ ಬಿಸಲು ಹಿಡ್ದಿಪ್ಪಿನಿ ಹಾಂ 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 ಇದು ಅಲ್ಪ ಒಂದು ಇದು ಮಣ್ಣದ ಬಿಸಲು ಇಡತ್ತ ಬೆಚ್ಚದ ಅಲ್ಪ ಇದು ಬಿಡ್ಪಿನಿ ಓ ಆತ ಇದೆಲ್ಲ ಬಿಟ್ಟು ಒಂದು ದಾಲ್ ಹಾಕಿ ದಾಲ್ ಹಾಪುಚ್ಚಿ ರಡ್ಡು ದಿಂಡ ಅಂತ ಇಡಲು ದಾಲ್ ಹಾಪುಚ್ಚಿ ಓ ಹೋ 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 ಓಕೆ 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 ಉಪ್ಪು ಮಾತ್ರ ಕಡಕ್ ಆವಡು ಅವು ಬಣ್ಣಾಗ ಸರಿ ಹಾಪುನು ನಮ್ಮ ರಸ ಕಲ್ಲಡದ ದೀಪ ಅಪ್ಪ ಕೈಗೆ ಉಪ್ಪು ಸರಿ ಹಾಪುನು ಹಾಂ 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 ಇತ್ತದಾದ ಪೂರ ಫುಡ್ ಉಂಡು ಇನ್ನಿದಾದ ಮತ್ತೊಂದು ಇನಿ ಚಿಕನ್ ಸುಕ್ಕ ಪುಳಿ ಮುಂಚಿ ತೆತ್ತಿಗಸಿ ಮುಲ್ಪ ತೆತ್ತಿಗಸಿ ಬಾರಿ ಒಂದು ಫೇಮಸ್ಗೆ ತೆತ್ತಿ ಪುಳಿ ಮುಂಚಿ ಪೂರ ಅದೇ ಓರ್ ಸುಕ್ಕ ಅದೇ ಅಲ್ಲೇ ಬರ್ಬಾರ ಬರ್ಬೇಕು ಅಲ್ಲೇ ಬರೋಂಡು ಅಲ್ಲೇ ರೆಡಿ ಆವೊಂದುಂಡು ಬಹುಶಃ ನಾವು ಬೇತೆ ಬೇತೆ ಹೋಟೆಲ್ ಮಾತ್ರ ಪೋಂದುಪ್ಪ ಆ ಹೋಟೆಲ್ ಈ ಟೇಸ್ಟ್ ಖಂಡಿತ ಮೊದಲ ತಿಕ್ಕಂದೆ ದಯಬನ್ನಾಗ ಮುಲ್ಪದ ಪ್ರತಿ ಒಂಜಿಲ ಮೊಕ್ಕುಲೆ ಆ ಮಸಾಲ ರೆಡಿ ಮನ್ಪುನ ಅದಪ್ಪು 8 ವರ್ಷದ ಇತಿಹಾಸ ಉಪ್ಪುನ ಚಿತ್ರ ಹೋಟೆಲ್ ನಮ್ಮ ಫುಡ್ ಉಂಡು ಬಂದ ಅಂಡ ಅವು ಭಾರಿ ಮಲ್ಲ ವಿಷಯ ಅವಿನ ಇತ್ತೆ ಮುಟ್ಟಲ್ಲ ಮೇಂಟೈನ್ ಮಂತಂಬ ಇದಿರುತ್ತೆ ಅವು ಭಾರಿ ಖುಷಿ ಮುಂದೆ ನಮ್ಮ ಮಾಮಿ ಮೈತಿದಿ ಅಕುಲ ಅಕುಲ್ಲ ಮತ್ತ ಬತ್ತದ ಮುಳ್ಳು ಬೆಲೆ ಮಲ್ತೊಂದಿತ್ತೇರು ಇತ್ತೆಗಳ ಮುಲ್ಪ ನಮ್ಮನೆ ಬೆನ್ಪುನು ನಮ್ಮನೆ ಅಡಿಗೆ ಮತ್ತೆ ಈರೆ ಅನ್ಪುನತ ಅಡಿಗೆ ಆಯಲ್ಲಿ ರಂಜನ ರೆಡಿ ಮಲ್ತದ ಮಾತ ಕೊರ್ಪೇನು ಬೊಕ್ಕ ನಂಗೆ ದುಮ್ಮದ ಲೆಕ್ಕ ನಂಗೆ ಕಾಪುಜೆ ನನ್ನ ಬೇಲೆ ಅನ್ಪೇರೆ ಅಂದ ಅಂದ ಅಂದು ಮತ್ತೆ ಗ್ಯಾಸ್ದ ಸಮಸ್ಯೆ ನಂಗೆ ಒಂದಾತಲ್ಲ ರಂಜನ ಗ್ಯಾಸ್ದ ಇತ್ತದು ಬಂಗ ಆತಂದೆ ಮುಲ್ಪ ದಿಕ್ಕೆಲ್ ಬಾಡಿ ಕೂಡ ಇದು ದಿಕ್ಕಿಲ್ಲ ಹಾಂ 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 ಅಮ್ಮ ಅಪ್ಪಗ 5 ವರ್ಷ ದುಂಬು ಏತಿತ್ತು ನೆನಪುಂಡ ಒನಸಿಗೆ ಏದ್ರ ಬೇಯ್ತಂಡು ಸುರುಕು ರೂಪಾಯಿ ಇಜ್ಜಿ ಪೈಸೆ ಇರ್ತೀನಿ 80 ಪೈಸೆ 80 ಪೈಸೆ 80 ಪೈಸೆ ಒಂಜಿ ಭೂತ ಎಲ್ಲ ಒಂಜಿ ಒಣಸಲ ಅಂದ ಸ್ವಲ್ಪ ಪೈಸೆ ಅವಂತೀನಿ 1 ರೂಪಾಯಿ ಎಲ್ಲ ಆಪುಜಿ ಅಪ್ಪಗ ಮತ್ತೆ ಜನ ಬರೋದಿತ್ತೀರ ಅಪ್ಪಗ ಹಾಂ ಅಪ್ಪಗ ಮೂಲು ದಕ್ಕೆ ಎತ್ತಲ್ಲಿ ನಮ್ಮ ಐಸ್ ಫ್ಯಾಕ್ಟ್ರಿಡು
ಅಪಗ ಮುಲ್ಪ ಕಾಂಡೇನೆ ಮತ್ತು ನಡಪೆರೆ ಮತ್ತು ಆಪುಜಿ ಮಾರ್ಗೋಡೆ ಬಾರಿ ಬಂಗ ಅಂಚಿ ಪೋಯರೆ ಆತ ಐಸ್ ಫ್ಯಾಕ್ಟ್ರಿ ಅಡೆ ಮುಟ್ಟ ಅಪಗ ಐಡಿತ್ತು ಒರಿಜಿನಲ್ ಒಂಜಿ ಮಾತ್ರ ನಾನು ಅಂಜನ ಇತ್ತು ಕುಲ್ಲುನ ಬೆಂಚುಲ ದುಂಬುದಾನೆ 8 ವರ್ಷ ದುಂಬುದಾನೆ ಅಂಚನೆ ತುಲೆ ಎಂಚಂಡು ಅಂಚನೆ ಬಾಕಿದ ನಮ್ಮ ಇತ್ತು ಕುಲ್ಲುನ ಒಂಜಿ ಒಂಜಿ ತಿಂಗಳು ಪಲ್ಕೊಂಡು ಒಂದು ಅಂಚದಾಲ ಕ್ಲೀನ್ ಉಂಡು ಒಂಜಿ ಬೆಂಡಲ ವೆಜ್ ಆ ಬೊಕ್ಕ ಒಂದು ಪೂರ ಬೊಕ್ಕ ಮಲ್ಪೈನ್ ಗ್ರಾನೈಟ್ದ 4 ಟೇಬಲ್ ಅವು ಯಾನು ಉಂತಿ ಬೊಕ್ಕ ಒಂದೊಂದು ಚೇಂಜಸ್ ಮಾಡ್ತಾ ಬರ್ತೀನಿ ಅದೇ ಓಕೆ ಓಕೆ ಅದು ಯಾನು ಉಂತದ 25 ಚಾನ್ ಈರು ಮೂಲು 25 ಚಾನ್ ಅಲ್ಲಿ ವರ್ಷ ಬುಡ್ದು ಓಕೆ ಅಪ್ಪ ಶಾಲೆಗೆ ಹೋಗಿ ಪುನಃ ಇಡೇ ಬರಂತ ಒಂದು ಕಾರಣ ನಾನು ಕಡೆದು ಹೋಗ್ತೀನಿ ಅಂದ ನೆಟ್ಟೆ ತರಕಾರಿ ಕಡೆದು ಪಕ್ಕ ಗ್ರೈಂಡರ್ ಇಜ್ಜಿ ಓಕೆ ಮೂಲ ಕಡೆದು ಪಕ್ಕ ಶಾಲೆಗೆ ಹೋಗ್ತೀನಿ ಪಕ್ಕ ಬೇಲೆ ಬೋನಾಗಲ್ಲ ಮೂಲ ಕಡೆದು ಪಕ್ಕ ಬೇಲೆ ಬಂತು ಓಕೆ ಎಂಗುಲಕ್ಕೆ ಏನು ಮತ್ತು ಭಾರಿ ಆದ ವರ್ಷದಿಂದ ಕಸ್ಟಮರ್ ಇತ್ತೆಗ್ಲ ಬರೋದಿಲ್ಲ ಇಲ್ಲಿಗೆ ಹೌದು ದುಂಬುದ ಪರಾತ್ ಪರ್ಮನೆಂಟ್ ಕಸ್ಟಮರ್ ಇತ್ತಲ್ಲ ಇರ್ತಾರೆ ಹೌದಾ ನಾಡಂದು ಇರ್ತಾರೆ ದುಂಬುದ ಪೂರ ಮುಲ್ಪ ವಾನಿತ್ಯ ನಮ್ಮ ಮೀನು ತಿನ್ಪಾತನಲ್ಲ ಸುಕ್ಕ ಓಲ ನಮ್ಮ ಪಿದೈದ ಪೌಡರ್ ದಾಲಚ್ ಕೂಲೆ ರೆಡಿ ಉಂಟು ಮಸಾಲೆ ಮಲ್ಪುಂಡು ಪೂರ ಮೀನುಗಳ ಮೂಲೆ ಕಡೆಪುಂಡು ಕೋರಿಗಳ ಅಂಚನೆ ಮೂಲೆ ಕಡೆದು ಮಸಾಲೆ ಪೂರ ಮೂಲೆ ಮಲ್ಪುಂಡು ಓಕೆ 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 ಆಕ್ಚುಲಿ ಬಿಲ್ಡಿಂಗ್ ಸ್ಟ್ರಕ್ಚರ್ ನಮ್ಮ ಒಂದು ಗೋಡೆ ಪೂರ ಇತ್ತೆಗ್ಲ ಆ ನಮ್ಮನೆ ಗಟ್ಟಿ ಉಂಡಿದೆ ಒಂಜಾರ ಬಿಟ್ಟುಂಡು ಗೋಡೆ ಅಂದ್ರೆ ದಪ್ಪ ಒಂದು ಫುಲ್ ಗೋಡೆನೇತಾ ಫುಲ್ ಗೋಡೆ ಮಣ್ಣದ ಗೋಡೆ ಫುಲ್ ಮಕ್ಕ ಪಿಲ್ಲರ್ ಉಂಡು ಎಟ್ಟಿಗದ ಪಿಲ್ಲರ್ ಉಂಡು ಆಜಿ ಪಿಲ್ಲರ್ ಉಂಡು ನೆಟ್ಟೆ ನೀ ಪೀಸ್ ಕಾರ್ನರ್ ಪೂರ ಅವು ಟೋಟಲ್ ಆಜಿ ಪಿಲ್ಲರ್ ಉಂಡು ಇಟ್ಟಿಗೆದ ಅವು ಇದೇ ಹಿಡ್ದು ತೋಜಿ ಆಜಿ ಪಿಲ್ಲರ್ ಉಂಟು ನೆಂಚು ಇದೇ ಹಿಡ್ದಲೆ ಅಲ್ಲ ಅಂಚಿನ ಪಿಲ್ಲರ್ ಅಲ್ಲ ಅವು ಇಟ್ಟಿಗೆ ಅದು ಮಿತ್ತು ಮುಟ್ಟ ಫಸ್ಟ್ ಫ್ಲೋರ್ ಮುಟ್ಟ ಉಂಟು ಮಿತ್ತೊಂದು ಫ್ಲೋರ್ ಉಂಡು ಅವಳೆ ಖಾಲಿ ದಾಲೆಜ್ಜೆ ದುಂಬಾಡ ಮಿತ್ತು ಆಫೀಸ್ ಬರ ಇತ್ತಾನೆ ನಾನು ಸಿ ಡಿ ರೆಕಾರ್ಡಿಂಗ್ ಅವು ಬರ ಮಾಡ್ತಾ ಉಂಟು ಅಂದ್ರೆ ನೇರೆ ಕಿಟ್ಟನೆ ಅಬ್ಬಪ್ಪ ಕೃಷ್ಣಪ್ಪ ಒಂದು ಅಜ್ಜೆ ಮೇಲ್ ಸ್ಟಾರ್ಟ್ ಬಂದಿನ ಸ್ಟಾರ್ಟ್ ಮಾಡಿ ಅರ್ಣ ಮುದ್ದಾರ ಅದು ಸೇಸಪ್ಪಣ್ಣ ಸೇಸಪ್ಪ ಸಾಲಿ ಅಂತ ದುಂಬ ಹೋಟೆಲ್ 6 ಮಾಡ್ತಿದ್ದೀನಿ ಹೇಳ್ಬೇಕಾದ್ರೆ 20 ಆಜೆಟ್ ತೀರ್ಬೋದು ಓಕೆ 5 ಬೇಕಾ ಮೇರ್ ಸ್ಟಾರ್ಟ್ ಮಾಡ್ತೀನಿ ಐತೆ ಅಮ್ಮನೇ ಪೂರ ಸ್ವಲ್ಪ ದಾದ ಫುಡ್ದ ಪಿರೋಡ್ ಪುನಃ ಶಕ್ತಿ ಆರೆ ನಮ್ಮನೆ ಅಮ್ಮ ನಮ್ಮ ಕಾಲ ಸ್ವಲ್ಪ ಹೆಲ್ಪಿಂಗ್ ಒಂದಪ್ಪ ಅಂತ ಕಾಂಡೆ ಬತ್ತು ರೆಡಿ ಮಾಡ್ತು ಪುರ ಕೊಡ್ತೀನಿ ಅಂತ ಓಕೆ ಓಕೆ ದಾದ ಒಂದು ಮೀನು ಉಂಟು ಮೀನು ಬಂಗುಡೆ ಡಿಸ್ಕೋ ಮುರು ಮೀನು ಮತ್ತು ನಂಗು ಬರೀ ಅಪರೂಪ ಬರ ಓಕೆ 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 ಮತ್ತು ಇನ್ನೀ ಕಡವಾಯಿ ಬರ ಉಂಟು ಕಡವಾಯಿ ಡಿಸ್ಕೋ ಬಂಗುಡೆ ಆನೆ ಮೀನು ಆನೆ ದಕ್ಕೆ ಇಡ್ಬೇಕಂತದ್ದು ಆನೆ ಮಲ್ತದ್ದು ಎಷ್ಟು ಗಂಟೆ ಓಪನ್ ಆಪು ನಮ್ಮ 12 ಗಂಟೆ ಸ್ಟಾರ್ಟ್ 12 ಹಿಡ್ದು 3 ಗಂಟೆ ಮುಟ ಆಮ 3 ಗಂಟೆ ಐತಾರ ರಜೆ ಉಂಟು ಐತಾರ ರಜೆ ಐತಾರ ಪೋಡ ರೆಸ್ಟ್ ಪೋಡ ಓಕೆ ನಮ್ಮ 16 ಗಂಟೆ 3 ಗಂಟೆ ಮುಟ್ಟ ಮುಲ್ಪ ಓಪನ್ ಉಪ್ಪುಂಡು ಬಹುಶಃ ಹೊರ ಬೇಗ ಖಾಲಿ ಇರಲ್ಲ ಯಾವ ಪಂಡ್ರೆ 2:30 ಗಂಟೆಗೆ ಮುಗಿಯುದು ಓಕೆ ಕಸ್ಟಮರ್ ಫುಲ್ ಬರ್ತಾರಲ್ಲ 2:30 ಗಂಟೆ ಖಾಲಿ ಆದ ಬಾಕಿಲ್ ಮಾಡ್ದ ದಾದ ಮತ್ತು ಐಟಮ್ ಉಪ್ಪುಂಡು ದಿನವಲ್ಲ ಸುಕ್ಕಪುರ ಏಪಲ್ ಉಪ್ಪು ಚಿಕನ್ ಸುಕ್ಕ ಚಿಕನ್ ಪುಳಿ ಮುಂಚಿ ಮತ್ತು ತೆತ್ತಿ ಸುಕ್ಕ ತೆತ್ತಿ ಗಸಿ ತೆತ್ತಿ ಪುಳಿ ಮುಂಚಿ ಮತ್ತು ಮೀನು ಫ್ರೈ ಮೀನ್ ಫ್ರೈ ಮುಲ್ಪ ಬಾರಿ ಅವು ಪರ್ಮನೆಂಟ್ ನಾಡೊಂದು ಬರ್ಪಿರ್ತದೆ ಮೀನು ಫ್ರೈ ನಾಡೊಂದು ಬರ್ತೇವೆ ಅಲ್ಲೇ ಅಲ್ಲೇ ನಾರ್ಮಲ್ ಬಕ್ಕ ಇಂಚ ಕೋಲ್ಡ್ ನಂದ ಸಾಕು ಹೌದು ಓಕೆ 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 ಭಾರಿ ಖುಷಿಯಿಂದ ಬಂದಾಗ ಹಿತ್ತದ ಕಾಲ ನಾವು ಬೇತೆ ಬೇತೆ ಕುಕ್ಕನ ಕೇಳಿ ಮಾತನಾಡೋದು ಆಂಡ ಇದು 8 ವರ್ಷದಿಂಚಲ ಮಕ್ಕಳ ಫ್ಯಾಮಿಲಿ ದಕ್ಕಲೇ ಮುಲ್ಪ ಅಡಿಗೆ ಅನ್ಕೊಂಡು ಫ್ಯಾಮಿಲಿ ದಕ್ಕಲೆ ಇದೇ ಒಂದು ಜನ ಇಜ್ಜು ಎಂಕುಲೆ ರೆಡಿ ಮಾಡ್ಬೋದು ಅಂಚೆ ಹಿಡಿದ ರೀತಿ ಉಂಡಿತ್ತು ಮತ್ತೆ ಇದರಿಂದ ಯಪ್ಪನೆ ಹೋಗ್ತು ಜನ ಪುರ ದೀಪನ ಜನ ಫುಡ್ ಸೆಟ್ ಹಾಕಿದ್ವಿ ಅಂಚೆ ಪುರ ಹಾಕಿದ್ವಿ
ಇಂದು ತುಯರ ಹೋಟೆಲ್ ಎಲ್ಲಿಯ ಆಂಡ ಎಂಕುಲ್ಲ ತುಯ ಕೆಲವರು ಬೆನ್ಸ್ ಕಾರ್ಡ್ ಬರ್ಪೇರು ಆಡಿ ಕಾರ್ಡ್ ಬರ್ಪೇರು ಮನಸ್ಸಿಗೆ ಆಡಿಡ್ ಬರ್ಪೇರು ಅಂದು ನಾವು ಪಾಂಡೇಶ್ವರದ ರೋಹನ್ ಗೊತ್ತುಂಟು ರೋಹನ್ ಅಂದ ಯಾರು ಆಡಿಡ್ ಬರ್ಪೇರು ಅದೇ ಅವು ಯಾಕಡೆ ಬಂದಿದ್ದು ನಮ್ಮ ಈತ ಮಲಮಲ ರೆಸ್ಟೋರೆಂಟ್ ಮಾತಾಡ್ಕೊಂಡು ಅಂಡ ಈ ಟೇಸ್ಟ್ ನಂಗೆ ಸ್ವಲ್ಪ ತಿಕ್ಕಿಸಿ ಅನಂತ ಇಲ್ಲದ ಅಷ್ಟೇ ನೀವು ಹೋಮ್ ಫೀಲ್ ಬರ್ಕೊಂಡು ಟೋಟಲ್ ಇಲ್ಲಡಿತ್ತೆ ಅಂಚೊನ್ ಪರ್ ಅಂಚೆನು ಟೇಸ್ಟ್ even 25 years back ಇತ್ತೆಗ್ಲ ದಾದ ಡಿಫ್ರೆನ್ಸ್ ರಂಜನ್ ಭಾಯ್ ಡಿಫ್ರೆನ್ಸ್ ದಾಲಾತಜಿ ಫುಡ್ ಸೇಮ್ ಉಂಡು ಓಕೆ अनि ರೇಟೆಡ್ ರೇಟ್ ಮಾತ್ರ ಯಾನ್ ಅಪ್ಪಗೈಡೆ ಸ್ಟಾರ್ಟ್ ಮಾಡ್ಕೊಂಡು 7 ರೂಪಾಯಿ ಇತ್ತು ಒಣಸಿಗೆ 7 ರೂಪಾಯಿ ಬೂತಾಯಿಗೆ 2 ರೂಪಾಯಿ ಇಂಚ 2 ರೂಪಾಯಿ 7 ರೂಪಾಯಿ 10 ರೂಪಾಯಿಗೆ ಬಂಜರ ಒಣಸ ಅಂತ ನಪ್ಪಲೆ ಆ ಪ್ರೈಸ್ ಎತ್ತನ 10 ರೂಪಾಯಿ ಅಂಚ 1 ರೂಪಾಯಿ ಆ ಪ್ರೈಸ್ ಸಿಗುತ್ತೆ ಆವಾಗ ಮಕ್ಕ ಬಂಗುಡೆ ಪ್ರಾಪಗ ಮಸ್ತ್ ಕಮ್ಮಿ ಅಪ್ಪಗೆ ಬಂಗುಡೆಗೆ 20 ರೂಪಾಯಿ 40 ರೂಪಾಯಿ ಅಪ್ಪ ಸುಕ್ಕಾಗೆ ಅಂಕಲು ಅರ್ಧಗೆ 30 ರೂಪಾಯಿ ಕೊರಂತ ಹಾಫ್ ಸುಕ್ಕ 30 ರೂಪಾಯಿ ಕಾಲು ಕೊರಂತ 80 ರೂಪಾಯಿಗೆ ದುಂಬು ಇತ್ತೆ ಕಾಲು ಕೊರಪುಜ ಇತ್ತೆ ಅರ್ಧ ಅಲ್ಲ ಫುಲ್ ಇಲ್ಲ ಅಜಿಪ್ಪಲ್ಲ 100 ಅಲ್ಲ ಓಕೆ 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 ಇತ್ತೆ ರೇಟ್ ಲಂಚನೆ ಜಾಸ್ತಿ ಇತ್ತೆ ರೇಟ್ ಜಾಸ್ತಿ ಆಗ್ತದೆ ಇತ್ತೆ ಕೋರಿದ ರೇಟ್ಗೆ ಇರಲ್ಲ ಮೀನಿಲ್ಲ ಇರ್ದಲ್ಲಿ ಫುಡ್ದ ಕ್ವಾಲಿಟಿ ಅಂಚನೆ ಮೇಂಟೈನ್ ಅವು ಸೇಮ್ ಉಂಟು ನಾಳೆ ಚೇಂಜಸ್ ಇತ್ತು ಅಪ್ಪಗ ಎಂಚುಂಡು ಇತ್ತಲ್ಲ ಅಂಚನೆ ಎಕ್ಪಡ್ತದೆ ಬಹುಶಃ ಮಕ್ಕಳನ್ನ ಎಂಕುಳಿಂದ 15 ಬೈದೀನಿ ಪೂರ ರೆಡಿ ಆಮುಂಡು ರಮಣಿ ಅಮ್ಮನ ಸುಕ್ಕ ಮಾತ ಆಮುಂಡು ಐತೊಟ್ಟಿಗೆ ರಂಜನ ಡಿಸ್ಕೋ ಬಂಗುಡೆ ಒಂದು ಕೊಕ್ಕರ್ ಮೀನಾ ಅವು ಕಡುವೈ ಒಂದು ಕಡುವಾಯ ಹಾಂ ಕಡುವೈ ಅದೇ ನಿಂಗೆ ಓಡೋದನ್ನು ತಿಕ್ಕು ನಿಂಗೆ ಹಾಂ ಅದನ್ನ ಮೂಲ ದಿಕ್ಕೆಲ್ಲ ತೆಚ್ಚಿನಿ ತುಂಬು ಮೂಲ ದಿಕ್ಕೆಲ್ಲ ಹಾಂ ಫ್ರೈ ಪೂರ ದಿಕ್ಕೆಲ್ಲ ಒಂದು ಹಾಂ ಫ್ರೈ ನಿಕ್ಕೆಂಡು ಅದಕ್ಕೊಂತ ಆಲ್ಟ್ರೇಷನ್ ಮಲ್ತಂತೆ ಫ್ಯಾನ್ ಪೂರ ಪಾಡ್ದು ಅಂತ ಜಾಸ್ತಿ ಕೂಡ ಕನಕಡೆ ನಮಕ್ ಬಾಕಿದ ಕಡೆ ಮಾತ ಗ್ಯಾಸ್ ಹೊಡ ಮಾತ ಫ್ರೈ ಮಾಡ್ಕೊಂಡು ಇತ್ತೆ ಗ್ಯಾಸ್ ಜತ್ತನ ನಮ್ಮ ಮಕ್ಕಳು ಗ್ಯಾಸ್ ಇತ್ತನಲ್ಲ ಫ್ರೈ ಪೂರ ಮುಲ್ಪ ದಿಕ್ಕೆಲ್ಡೆ ಅದೇ ರಂಜನ ದಿಕ್ಕೆಲ್ಡೆ ಮಸ್ಟ್ ಟ್ರೈ ಮಸ್ಟ್ ವಿಸಿಟ್ ಈ ಒಂಜಿ ಹೋಟೆಲ್ಗೆ ನಮ್ಮ ದೇಪನ್ನಾಗ ಮುಲ್ಪ ಈ ಕಾಸು ಕೊರ್ನಾಕಿ ತಕ್ಕ ಒಂಜಿ ತೃಪ್ತಿ ದಿಕ್ಕು ನಂಗೆ ಬಾಕಿದ ಹೋಟೆಲ್ ನಾವು ಪೋಪ ಕಾಸು ಕೊರ್ನ ಅಲ್ಪ ಒಂಜಿ ಉನ್ನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಪೂಜೆ ನಂಗೆ ಆ್ಯಂಡ್ ಕಿಟ್ಟಾಸ್ ಹೋಟೆಲ್ಡ್ ಆ ಮಾತ ತೃಪ್ತಿಲ ನಂಗೆ ತಿಕ್ಕೊಂಡು ಮುಲ್ಪ ಒಂಜಿ ರಮಣಿ ಅಮ್ಮನ ಬನ್ನಾಗ ನೀನು ತೆಲಿಕೆ ರಂಜನನ್ನ ಬಾರಿ ಮೋಕ್ಯದ ಪಾತೆರ ಒಂದು ಮಾತ ನಂಗೆ ಒಂಜಿ ಇಲ್ಲದ ಫೀಲ್ ಸಿಕ್ಕಿಲ್ಲ ನಂಗೆ ಇವನ್ ನೇರು ನಮ್ಮ ಜಲ್ಜಕ್ಕ ಒಂದು ಓ ಜಲ್ಜಾಂಟಿ ಅಂಚಾದು ಮುಲ್ಪ ಆನಿ ಕಲ್ಪು ಮೀನು ಕ್ಲೀನಿಂಗ್ ಪೂರ ಆರು ಮಲ್ಪೇರು ಬೊಕ್ಕೊಂಜಿ 4-5 ಸಲ ಹಾಕಲು ಅವೇನು ಕ್ಲೀನ್ ಮನ್ಪೇರು ಆತ್ ನೀಟ್ ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ಅಟ್ಲ ಪುನಃ ಅಜ್ಜಿ ಖಾಲಿ ಬಾಯ್ಲ್ಡ್ ರೈಸ್ ಮಾತ್ರ ಬಾಯ್ಲ್ಡ್ ರೈಸ್ ಮಾತ್ರ ದುಂಬುಡು ದಿಂಚಲ್ಲ ತುಂಬಿಡ್ದು ವೈಟ್ ಮಲ್ಪುಜ ನೀವು ಬಂದು ವೈಟ್ ಆತ್ ಹೋಗುಜ ಓಕೆ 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 ಇಂಚು ಬಾಯ್ಲ್ಡ್ ರೈಸ್ ಒಂದು ಮಾತ್ರ ಅಂತ ರೈಸ್ ಅಂತ ಇಡ್ಡು ವೈಟ್ ದುಂಬುಡು ದಿಂಚಲ್ಲ ನಮ್ಮ ಊರ್ದಾನೆ ಬಾಯ್ಲ್ಡ್ ರೈಸ್ ಕಜ್ಜಾರಿತ ಉಪ್ಪು ಆಯ್ತು ಒಟ್ಟಿಗೆ ಬಂಜಾರ ಒಂಜಿ ಮನಸ್ಸು 50 ರೂಪಾಯಿ ಇತ್ತೆ ನಮ್ಮ ಮನಸ್ಸಿಗೆ ದಾದ ಮತ ಬರ್ಕೊಂಡು ಆಯ್ತು ತರಕಾರಿ ಪಲ್ಯ ಬರ್ಕೊಂಡು ಹಾಂ ಉಪ್ಪಾಡು ಮತ್ತು ಮೀನು ಸಾರು ತರಕಾರಿ ಪಲ್ಯ ಇನ್ನೇನಿಲ್ಲ ಪಲ್ಯ ಅವು ಪದಂಗಿಲ್ಲ ತುರೆಲ್ಲ ವಾ ಪದಂಗಿ ತುರೆ ನೈಸ್ ಕಾಂಬಿನೇಷನ್ ಒಬ್ಬರು ನಂಗೆ ತಿಕ್ಕು ಬೇದ ಹೋಟೆಲ್ ಆಯ್ತಾ ಉಪ್ಪಾಡು ಅವು ದಿನ ಬೇತಪ್ಪು ವೆಜ್ ಇಡು ಒಂಜ ಬಟಾಣಿ ಬಟಾಟೆ ಪದಂಗಿ ತುರೆ ದಿನ ಪದಂಗಿ ಬಟಾಟೆ ಅಂತ ದಿನ ಬೇತೆ ಓಕೆ ದಿನ ಬುಲ್ದು ಕಡಲೆ ಕಾಬೂಲ್ ಚಂದ ಗಸಿ ಮಾಡ್ತೀವಿ ಮುಲ್ತ ಮೀನ್ದ ಗ್ರೇವಿ ಅವು ಇತ್ತೆಲ್ಲ ಬಣ್ಣ ಏನೋ ಬಾಯಿ ನೀರು ಬರ್ಕೊಂಡು ಅವನಿ ನುಪ್ಪುಗು ನಾವು ಮಿಕ್ಸ್ ಮಾಡಿ ತಿನ್ನಾಗ ಆಯ್ತಾ ರುಚಿ ಬೇಕು ಅವೇನು ಕೇಂದ್ರಿಂದ ಬರ್ಪೇರಿಗೆ ಆನಂದ್ ಖಾಲಿ ಗ್ರೇವಿನೇ ಪಾರ್ಸೆಲ್ ಕೊನಪ್ಪು ನಾವು ಮುಲ್ಪ ಗ್ರೇವಿ ಕೊನಪೇರು ಮತ್ತೆ ನುಪ್ಪು ಸುರು ರೆಸನಿಗೆ ಮುಗಿಯುಂಡು ಬಹುಶಃ ಕುಡ್ಲ ನಗರೀಕರಣ ಅನಗ ಅಲ್ಪ ಬಿಲ್ಡಿಂಗ್ ಮಾತ ಲಕ್ಕೊಂದು ಎಪ್ಕೊಂಡು ದುಂಬುದ ಮಾತ ದಾದ ಮಾತ ಅವ ಮೆಮೊರೀಸ್ ಎಪ್ಕೊಂಡು ತುಲೆ ಅವ ಮಾತ ಪೋತು ಅಂಡ್ ಇತ್ತೆಗಳು ಒಂಜಿ 80 ವರ್ಷದ ದಿಂಚಲ ಒಂಜಿ ಹೋಟೆಲ್ ರನ್ನಿಂಗ್ ಆವೊಂದುಂಡು ಬಂದಾಂಡ
ಇದು ಬಾರಿ ಮಲ್ಲ ಇತಿಹಾಸ ಐತೊಟ್ಟಿಗೆ ಚರಿತ್ರೆ ಅಂಚಾದ ಈ ಹೋಟೆಲ್ನ ಕ್ಲಿಯರ್ ಬೋರ್ಡ್ ಅದು ನಮ್ಮ ಪಾಂಡೇಶ್ವರ ಫಾರಮ್ ಹಾಲ್ ಗೊತ್ತು ನಂಗೆ ಮಾತಾಡಿಲ್ಲ ಆಯ್ತಾ ಬ್ಯಾಕ್ ಸೈಡ್ ಬರ್ಪ ನಮ್ಮ ಹೊಯ್ಗೆ ಬಜಾರ್ ಬರ್ಪ ನಲ್ಪ ರೈಲ್ವೆ ಟ್ರ್ಯಾಕ್ ತಿಕ್ಕು ಆ ರೈಲ್ವೆ ಟ್ರ್ಯಾಕ್ ಕಡತದು ಚೂರು ಎದುರು ಬಂದಾಗ ರೈಟ್ ಸೈಡ್ ಇದೆ ಒಂಚೂರು ನಮ್ಮ ತೂವೊಂದು ಬತ್ತನ ಮಾತ್ರ ತೋಜುನು ಕಿಟ್ಟಾಸ್ ಮನೆ ಊಟ ಅಂದು మన ಮಲವಲ್ಲ ಬೋರ್ಡ್ದೆಲ್ಲ ಪಾರ್ತಿದ್ದಾರೆ ಅದೇ ಎಲ್ಲಿ ಬೋರ್ಡ್ ಎಲ್ಲೇ ಹೋಟೆಲ್ ಎಲ್ಲೇ ಬೋರ್ಡು ಈ ಕುಲ್ನ ಕೊಂಚ ಏತು ಜನ ಕುಲ್ಲಲ್ಲಿ ಸುರುಕು ಇರುವ ಜನ ಕುಲ್ಲಲ್ಲಿ 20 ಜನ ಕುಲ್ಲ ಹೊರಗಿರೋ ಜನ ಕುಲ್ಲಲ್ಲಿ ಓಕೆ ಅದೊಟ್ಟಿಗೆ ನಂಗೊಂಚೂರು ಮುಲ್ಪ ವೆಯ್ಟ್ ಮಾಡ್ಬರಲ್ಲ ತಿಕ್ಕು ಪಂಡ ಮಧ್ಯಾಹ್ನದ ಹೊರತು ಕೊಂಚಿ 14:45 1 ಗಂಟೆ ಅನ್ನೋ 1 ಗಂಟೆ ಫುಲ್ ರಶ್ ಆಪುಂಡು ಅದು ವೆಯ್ಟ್ ಮಂತನಲ್ಲ ಬೇಜಾರು ಪೂಜೆ ನಂಗೆ ಒಂಜಿ ಒನಸು ಮಲ್ತಿ ಒಕ್ಕ ವೆಯ್ಟ್ ಮಲ್ತಿನಲ್ಲ ಸಾರ್ಥಕ ಅಂದ ಆಪುಂಡು ನಂಗೆ ದಯಪನಾಗ ಆ ತೆಡ್ಡ ಫುಡ್ ಉಪ್ಪುಂಡು ಮುಲ್ಪ ಬಹುಶಃ ಕಿಟ್ಟ ನಾನು ಅಪ್ಪಗೆ ಏರ್ ಮಾತ್ರ ತೂತೇರು ಅಕ್ಲೆಗೆ ಈ ಹೋಟೆಲ್ದ ಪೂರ್ಣ ವಣಿಚಿತ್ತಿನ ಆ ನೆನಪು ಕುಡದ ಬರು ದಯಪನಾಗ ರಂಜನೆ ಬಂದಾಕನೆ ಅದೇ ಹಾ ಅವೇ ಅನೇ ಕಡೆಗೆ ಏನಿ ರಂಜನ ದುಂಬದ ಕಸ್ಟಮರ್ ಇತ್ತೆಲ್ಲ ಬರೋದು ಇರ್ಗೆ ಬರ್ಪೇರು ನಾಡೊಂದು ಓ ಅದೇ ಹಾಂ ಅಂತ ಇತ್ತೆಗ್ಲಾರ್ನೊಂಜಿ ನೆನಪು ಮಾತಾಡ್ಲಪ್ಪು ದಯಪನಾಗ ಅದನ್ನ ಸ್ವಭಾವನ ಹಂಚಿ ನಾವು ಪ್ರತಿಯೊರೆಡೆಲ್ಲ ಎಡ್ಡೆಡ್ ಪಾತಿರೊಂದು ಇತ್ತೇರಿಗೆ ಅದನ್ನ ನಾನು ಕಸ್ಟಮರ್ನಕ್ಲೆ ಏನೊಂದು ಕಸ್ಟಮರ್ ಬಂದು ಇನ್ನೊಂದಿದ್ದ ನನಗೆ ಯಾರು ಒಂಜಿ ನಮ್ಮನೆ ಫ್ಯಾಮಿಲಿ ಮೆಂಬರ್ಸ್ ಲಕ್ಕ ಅವ್ರ ಒಂಜಿ ಟ್ರೀಟ್ ಮಂದು ಇರ್ತೀರಿ ಅಂಚ ಅದು ಅರ್ನನೆ ಪುದರ್ ಕಿಟ್ಟಾಸ್ ಹೋಟೆಲ್ ಬಾರಿ ಚೌಕದ ಪುದರ್ಲ ಮಿತ್ತು ಓಡತೆ ಮಿತ್ತಮೇ ಓಡು ಒಂದು ದುಂಬು ಓಡಿತ್ತು ಇಡಮುಖ ಅದೆತ್ತದ ಪಕ್ಕ ಶೀಟ್ ಮಾಡಿ ಮಿತ್ತಿಗೆ ಓಡು ಚೇಂಜ್ ಮಂದ ನಮಕ್ಕ ಹೇಗೆ ಏಪ ಚೇಂಜ್ ಮಂದ ಪೋರ ಮತ್ತು ಮಿತ್ತಮೇ ಓಡು ಉಂಡು ಓಕೆ ಈ ಬಿಲ್ಡಿಂಗ್ ಮಿತ್ತು ಫುಲ್ ಓಡೆ ಹಾಪುಡು ಉನ್ನಕ್ಕಿಂತ ದುಂಬು ಇದು ತಗ್ಗಡಿತ್ತು ಓಡು ಇಂಚ ಮತ್ತೆ ಒಂದು ಎತ್ತದ ಎತ್ತರ ಉಂಟು ದುಂಬು ಸೆಕೆಂಡ್ ಒಂಥರ ದುಂಬುಲ ಅಡಿಗೆ ಮೂಲ ಇತ್ತು ನಮ್ಮಲ್ಲಿ ಒಂದೇ ಪ್ಲೇಸ್ ಇದೆ ದುಂಬುಲ ಅಲ್ಪ ಕುಲ್ಲಾರೆ ಒಂದು ಅವಳು ಕುಲ್ಲ ದುಂಬಣ್ಣ ಮೂಲ ಗೋಡೆ ಇತ್ತಲ್ಲ ಅವು ಒಕ್ಕ ಬರ ಇತ್ತಲ್ಲ ಇನ್ನೊಂದು ಪೂರ ದೆತ್ತದ್ದು ಅವನು ಉಳ್ಳೇದು ತಂದು ಓಕೆ ಓಕೆ ಅವನಿಗೆ 4 ಫೀಟ್ ಜಾಗ ಅದನ್ನ ತುಂಬ 10 ಸ್ಪೇಸ್ ಇತ್ತಿದ್ದು ಮುಖಾನೆ ಒಂದು ಮಾಡು ತಗ್ಗದು ಮಸ್ತ್ ಡೌನ್ ಇತ್ತು ಮಂಚಿಗೆ ಎಕಡೆ ಅದು ಬಂದಿತ್ತು ನಮ್ಮ ಕಿಟ್ಟಾಸ್ ಹೋಟೆಲ್ ಗೊತ್ತಾಗ್ಬಿಟ್ಟು ನಂಗೆ ಹೋಟೆಲ್ ಬಂದು ಒಂಜಿ ಎಲ್ಲೇ ಬೋರ್ಡ್ ಉಂಟು ಸ್ವಲ್ಪ ಕಿಟ್ಟಾಸ್ ಮನೆ ಊಟ ಇಲ್ಲಿ ಇಲ್ಲ ಹಾಕೊಂಡು ಇದು ದುಂಬು ಮಾಡುವ ಎಂಚಿತ್ತು ಎದುರು ಇತ್ತು ನಾವು ಪೂರ ಈ ರೋಡ್ ಅಗ್ಗೆಲನಾಗ ಪೂರ ಲಾರಿ ದಾಖಲಿ ಪೂರ ತಾಗದ ಪೂರ ಹೋಗ್ತೀನಿ ಅದೇ ಮುಲ್ಪ ಜಾಗ ಇಜ್ಜದು ಬ್ಲಾಕ್ ಆಪನ್ ಬ್ಲಾಕ್ ಆನಾಗ ಐತೊಂದು ಹೋಗ್ತಿರ್ತಾರೆ ರಬರ ಬದಿಲ ಒಂದು ಗಾಡಿ ಬಂದು ಉಂಟ ಅವನು ಎದುರು ಇತ್ತೆ ಪಾರ್ಕಿಂಗ್ ಜಾಗ ಉಂಟು ಅಪ್ಪಣ ಜಾಗ ನಮ್ಮತ್ತು ವೇತಕ್ಕಲ್ಲ ಆಡ್ನಲ್ಲ ಪಾರ್ಕಿಂಗ್ ಮಲ್ಪೆ ಓಕೆ ಓಕೆ ಒಂದು ಅವು ಇರು ಮಿತ್ತು ಅಂದ ಅವು ಪಿಲ್ಲರ್ ಅಲ್ಲೇ ಆಜಿ ಪಿಲ್ಲರ್ ಅವು ಸ್ಟ್ರಾಂಗ್ ಉಂಟು ಇಟ್ಟಿಗೆದ ಐಗ ಆಣಿಲ್ಲ ಬುಜ್ಜಿ ಅದಾ ಗಟ್ಟಿ ಇಟ್ಟಿಗೆದ ದುಂಬುದ ಸಿಮೆಂಟ್ ಓಲೇಜಿ ನೆಟ್ಟು ಹೆಜ್ಜೆ ಅವು ಸುಣ್ಣದ ಒಂದು ಬೊಕ್ಕ ಮಣ್ಣು ಗೋಡೆ ಫುಲ್ ಮಣ್ಣು ಮಿತ್ತದ ಗೋಡೆ ಇಟ್ಟಿಗೆ ಒಂದು ಪೂರ ಮಣ್ಣದ ಇರ್ತದೆ ಬೊಕ್ಕ ಮಿತ್ತದ ಮರತ ಪಿಲ್ಲರ್ ಉಂಟು ಒಂಜಿ ಅಗೆಲಗೆಲದ ಒಂಜೊಂಜಿ ಪಿಟ್ಟ ಆ ಪಿಲ್ಲರ್ದ ಬಲವು ನಮ್ಮ ನೆಟ್ಲ ಉಂಡು ಅವು ಈಗ ಸೀಲಿಂಗ್ ಹತ್ತು ತೋಜಿ ಸ್ವಲ್ಪ ದುಂಬಂಜಿ ಅಂಗಡಿ ಇತ್ತು ಬಾಡಿಗೆ ಅವಳು ದುಂಬುದಾನೆ ದುಂಬುದ ಅಂದೇಟ್ ಇತ್ತೀನಿ ಅವು ಪಂಡ ದುಂಬು ದನ್ನ ಹಾಕ್ಲು ಉಪ್ಪನಾಗ ಇತ್ತಂಡಿ ಬೊಕ್ಕ ಇಂಕಲ್ ದೆತೊಂಡಿ ಬೊಕ್ಕ ಅವು ಹಾಕ್ಲು ಬಿಡ್ದು ಬೋಯರು ಇತ್ತವು ಕಣಕ್ಕೆ ಬಾಡ್ರೆ ಬೊಕ್ಕ ಸ್ಟೋರೇಜ್ ಇಲ್ಲಕ್ಕ ತೊಂದಿಲ್ಲ ದುಂಬ ಹೈಟ್ ಆಫೀಸ್ ಬರುತ್ತೆ ಮಿತ್ತದ ಇತ್ತೇನೆ ಪಿರೋಡ್ದೆ ಅಲ್ಪ ನಮ್ಮ ದಿಕ್ಕಲ್ಲಿ ಇತ್ತನ ದಿಕ್ಕಲ್ಲಿ ಮಿತ್ತ ಸ್ಟೆಪ್ ಇತ್ತು ನಾ ಮಿತ್ತದ ಆಫೀಸ್ ಬರೈತಿ ಒಂದು ಮಾಡಿ ನಾವು ಚೇಂಜ್ ಮಾಡ್ದ ಬುಕ್ಕ ಅಜ್ಜಿ ಬಕ್ಕ ರಿಪೇರಿ ಎಂಕ್ಲೆ ಮಲ್ಪು ಅದೇ ಎಂಕ್ಲೆ ಅಪ್ಪಲ್ಲ ಮರಿಯಲ್ಲ ದುಂಬಾರ ಓಕೆ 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 ನಾಲ ತೋರೊಂದು ಇತ್ತು ನಡೆಗೆ ಎಡೆಗೆ ಅಡ್ಜಸ್ಟ್ ಮಾಡ್ಬೋದು ಇದು ಇರಿ ಮರಲ್ಲ ಇರಿ ದುಂಬುದ ಅಂದವೆ ಒಂದೆರಡು ದಪ್ಪ ದಪ್ಪ ಬೀಮ್ ಉಳ್ಳಾಡ್ಬೇಕು ಉಂಟು ಹೌದಾ ಅಪ್ಪದಾಗಲ್ಲ ಬೇಲೆ ಪೂರ ಅದೇ ಅಲ್ಲ ಎಂಚೆ ಆಮೇಲೆ ತೋಜನ ಬೀಮ್ ಆಯ್ತು ಭೀಮ್ ಇಡ ಕುಲ್ದಿನಿ ಗೋಡೆ ಆ ಮರತ ಭೀಮ್ ಉಂಡು ಅಂಚಿನ ಸಾಧಾರಣ ಆಜಿ ಭೀಮ್ ಉಂಡು ಇರ್ತಿರ್ದು ಇವಾಗ ಮಿತ್ತ ಮೆಟ್ಲು ಉಂಡು ಅವಲ ಅವರ ಗೋಡೆ ಬರುತ್ತೆ ಬಿಡ್ತು ಬಣ ವೆಯ್ಟ್ ನೆಕ್ ಹೋಗಿ ಆನಿಲ್ಲ ಹೊಗ್ಗಾನು ಇಟ್ಟಿಗೆ ಓಪನ್ ಇದ್ದೆ ಆನೆ ಹೋಗ್ಬಿಟ್ಟು ಆತ ಸ್ಟ್ರಾಂಗ್ ಬಾಯ್ಲ್ಡ್ ರೈಸ್ ಐತ
ಒಟ್ಟಿಗೆ ಬದಂಗಿ ಬೊಕ್ಕ ತುರೆ ಉಪ್ಪಾಡು ಬಾರಿ ಶೋಕದ ಗ್ರೇವಿ ಚಿಕನ್ ಸುಕ್ಕ ಚಿಕನ್ ಪುಳಿ ಮುಂಚಿ ಒಂದೊಂದು ಪಾರ್ದೊಂದು ಒನಸ್ ಮಂತೊಂದು ತಿನ್ನಾಂಡ ಇದು ನೆಕ್ಸ್ಟ್ ಲೆವೆಲ್ ಒನಸ್ ಒಂದು ಅದೇ ಹಾಂ ತೆತ್ತಿ ಪುಳಿ ಮುಂಚಿ ತೆತ್ತಿ ಗಸಿ ತೆತ್ತಿ ಪುಳಿ ಮುಂಚಿ ಮುಲ್ತ ಬಾರಿ ಫೇಮಸ್ ಡಿಶ್ ತೆತ್ತಿ ಪುಳಿ ಮುಂಚಿ ನೇತವಲ್ಲ ತಿಗುಜಿ ನಂಗೆ ಅದು ಬಹುಶಃ ನಂಗೆ ವೀಡಿಯೋ ಹಿಡ್ಕೊಂಡು ನಾನು ಇತ್ತ ಆಸೆ ಹೊಂದಿತ್ತು ಇದನ್ನಲ್ಲ ಭಾರಿ ಸೂಪರ್ ಉಂಟು ಅನಿಸ್ತು ಮಸ್ಟ್ ಟ್ರೈ ಚಿಕನ್ ಪುಳಿ ಮುಂಚಿ ಗ್ರೇವಿ ಬರ ಮಿಕ್ಸ್ ಮಾಡ್ತೀವ ಯಾನ್ ಮುಲ್ಪದ ಒನಸ್ ಎಂಜಾಯ್ಮೆಂಟ್ ಅಂದಲ್ಲ ನಿಕುಲ್ಲರ ಬಲೆ ಇಂದುವೇ ಟೇಸ್ಟ್ ನಂಗೆ ಮುಲ್ಪ ತಿಕ್ಕೊಂಡು ಮಸ್ಟ್ ಟ್ರೈ ಮಸ್ಟ್ ವಿಸಿಟ್ ನಮ್ಮ ಕಿಟ್ಟಾಸ್ ಹೋಟೆಲ್ ನಮ್ಮ ನಿಯರ್ ಬೈ ಹೊಯ್ಗೆ ಬಜಾರ್ ಯಾವ ಪೇ ಬಕ್ಕದಿಕ್ಕ ಇಂದು ನಮ್ಮ ಹೊಯ್ಗೆ ಬಜಾರ್ ಉಡುಪುನ ಚಿತ್ತನ ಕಿಟ್ಟಾಸ್ ಹೋಟೆಲ್ದ ಯಜಮಾಂತಿ ದಾದೇವದರಮ್ಮ ರಮಣಿ ಅಮ್ಮ ಅಂಚಾದ ರಮಣಿ ಅಮ್ಮ ಈ ಹೋಟೆಲ್ ಬರ್ತದೆ ಎಂಕ್ಲೆಲ್ಲ ಭಾರಿ ಖುಷಿ ಅಂಡು ಇಂದು ಓವಿ ನಮ್ಮ ಪ್ರಮೋಷನ್ ಬಂದ್ಬಿಡು ಅತ್ತು ನನ್ನ ಮಕ್ಕಳಿಗೆ ಬೇರೆ ಆವಡು ಅಂಚೆ ನಾವು ವೀಡಿಯೋ ಮಂದಿನತ್ತು ಒಂಜಿ ಎನ್ಪೋ ವರ್ಷದಿಂಚಲ ಈ ಒಂಜಿ ಹೋಟೆಲ್ ನಮ್ಮ ಕುಡ್ಲಾಡು ಉಂಡು ಬಂದಾಂಡ ಒಂದು ಭಾರಿ ಪೆರ್ಮೆದ ವಿಚಾರ ನಂಗೆ ದಾಪನ ಇತ್ತೆಗ್ಲ ಒಂಜಿ ಕುಟುಂಬದಕ್ಕೂ నేను ಮೇಂಟೈನ್ ಮಂದೊಂಬೈದೇರು ಅವು ಭಾರಿ ಖುಷಿ ಆಯ್ನಿ ಅದಕ್ಕೋಸ್ಕರ ರಮಣ್ಯಮ್ಮಗೆ ಇತ್ತು 72 ವರ್ಷ ಪ್ರಾಯ ಅಂಡಲ್ಲ ಇತ್ತೆಗ್ಲಾರು ಮುಲ್ಪ ಬೆನೊಂದುಲ್ಲೇರು ಅರ್ನನೆ ಕೈ ರುಚಿ ನಮ್ಮ ಮಾತೆಲ್ಲ ತಿನ್ಪುನು ಅಂಚಾದಮ್ಮ ಎಂಕಲ್ ಒಂದು ಎಲ್ಲೇ ಚಾನಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದು ಎಂಕಲ್ ಒಂದು ಭಾರಿ ಮಲ್ಲ ಆಸೆ ಉಂಡು ಇವನ್ ತುಳು ಅಪ್ಪೆನ ಕೊಡಿದಾದೊಂದು ನೀರಿನ ಮಟ್ಟೆಲ್ಗೆ ಸಂದಾಯ್ತು ಆವಡು ಬಂದು ರಂಜನನ ಎಂಕಲ್ ಒಂದು ಎಲ್ಲಿಯ ಸ್ಮರಣಿಕೆ ಎಂಗಳು ಬೈದ ಪನ್ಪಿನಕ್ಕೆ ನಿಕ್ಲ ಒಂದು ನೆಂಪುದ ಕಾಣಿಕೆ ಅಂದು ಅಂಚಾದು ಖಂಡಿತವಾದಲ್ಲ ನಮ್ಗೆ ಮಧ್ಯಾಹ್ನದ ಪುರ್ತಾನಾಗ ನಂಗೆ ಬಡವದ ಪುರ್ತು ಅಂಚಾದು ಬೆತೆ ಬೆತೆ ನಮ್ಮ ಹೋಟೆಲ್ ಮಾತ ಪೋಂದುಪ್ಪ ಇಡ್ಡೆವರ ಈ ಒಂದು ಹೋಟೆಲ್ಗೋರ ಬಲೆ ಹೊಯ್ಗೆ ಬಜಾರ್ ಉಡುಪುನ ಚಿತ್ತಿನ ಕಿಟ್ಟಾಸ್ ಮನೆ ಊಟ ಬಂದು ಹೊರ ಬತ್ತಿನಕುಲು ಕುಡೋರ ಬೊಕ್ಕರ ಬರೊಂದೆ ಎಪ್ಪುನಕುಲು ಆತ್ ಬಾರಿ ಒಂಜಿ ಎಡ್ಡೆಪ್ಪುನ ಚಿತ್ರ ಫುಡ್ ಮುಲ್ಪ ನಂಗೆ ಸರ್ವ್ ಅಂತ ಅನ್ಲೇರು ಅಂಚ ಅದು ಇಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಗಂಟದ ಎಪಿಸೋಡ್ ನೀವು ಮಾತಿರತ್ತು ಯಾರು ದುಂಬುದ ಎಗ್ಗೆಡೆ ನಮ್ಮ ಕುಡೋರ ಪಾತಿರತಿಗ ಆತನ ಮಾತಿರತ್ತು ಒಂದು ಪುಲ್ಲೆ ಒಂದು ನಮ್ಮ ತುಳುವೇರ್ನ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು